ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ನಿಗಲಿಕ್ ಒಂಜಿ ಓಲ್ಡ್ ರೆಸಿಪಿ ತೋಜಾವೆ ಎಲ್ಲಪ್ಪ ಮಲ್ಪುನಿ ಎಂಚ ಬಂದು ಎಲ್ಲಪ್ಪ ಮಲ್ಪರೆಗೆ ಯಾನಿ ಏನೇನ ಪೂರ ಗೆತ್ತೊಂದೆ ಅಂತ ಪನ್ಪೆ ಇತ್ತೇನು ಫಸ್ಟ್ ಅರಿ ಈ ಲೋಟೆಡ್ ಒಂಜಿ ಲೋಟೆದಾತ ಅರಿ ಗೆತ್ತೊಂದೆ ಒಂದು ಬುಲಂತರಿ ಇಡ್ಲಿ ದೋಸೆ ಮಲ್ಪುನ ಅರಿನೇ ಗೆತ್ತೊಂದಿನಿ ಯಾನ ಒಂದೇನಿತ್ತೆ ನೀರಿಡು ನೆನೆತೀಪೆ ನೆನೆತಿನ ಅರಿ ಒಂಜಿ ಕಪ್ಪು ತಾರಾಯಿ ಒಂಜಿ ಚಮಚ ಜೀರಿಗೆ ತೀಪೆಗೆ ಬೋಡೈನತ್ತು ಬೆಲ್ಲ ಬಕ್ಕ ಒಂಜಿ ಅರ್ಧ ಕಪ್ಪುದಾತು ಬಜಿಲ್ ಒಂದು ಬಜಿಲ್ಗೆ ನೀರ್ದೆಲ್ಲ ಪಾಡ್ದಿಜಿ ಒಂದು ಕಡೆವರೆ ಕಾನಾಗ ಒಂದೇನು ನೀರು ಪಾಡ್ದು ನೆನೆತಿಗೆ ತೊನ್ವೆ ಇತ್ತೇನೊಂದು ಅರಿಲ ಸರಿ ನೆನೆದುಂಡು ಬೆಲ್ಲ ನೆನ್ ಪಿರಿಸ್ತಿಗೆ ತೊಂದೆ ಬಜಿಲ್ನ ನೀರು ಪಾಡ್ದು ಹೊರ ದಿಕ್ಕದು ನೆಂದೀತೆ ನೀರು ಅರ್ತದು ಇತ್ತೆ ಬೆಲ್ಲ ಬಿಡ್ದು ಬೊಕದ ಪೂರೆಣ್ಣನ್ನು ಮಿಕ್ಸಿ ಜಾರ್ಗಿತ್ತೆ ಪಾಡ್ವೆ ಮಿಕ್ಸಿ ಜಾರ್ ಪಾಡ್ದಿದ್ದೀನಿ ಕುಂದೇನು ನೀರು ಪಾಡಂದೆ ಏನು ಗ್ರೈಂಡ್ ಮಲ್ಪೆ ಒಂದು ಬೆಲ್ಲ ಏನು ಲಾಸ್ಟ್ ಪಾಡ್ವೆ ಒಂದು ಸಣ್ಣ ಅವಡು ಅರಿ ಪೂರ ಅರಿ ಸಣ್ಣ ಈ ಬೊಕ್ಕ ಏನು ಬೆಲ್ಲ ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಇತ್ತೆ ಒಂದು ಬಂದ ರೆಡಿ ಆತಂಡು ನೆಕ್ಕೆ ನೀರು ಪಾಡ್ದಿಜಿ ಏನು ಬೆಲ್ಲ ಪಾಡ್ದೆ ನೀರು ಮಲ್ದೆ ಅನ್ಸದ್ ಬಂದ ದಪ್ಪ ಇಪ್ಪುಂಡು ಸುರುಡು ಜಾಸ್ತಿ ನೀರು ಪಾಡೋಡು ಒಂಜೊಳ್ಳೆ ಬೆಲ್ಲದ ನೀರು ಯಾಜಿಡಲ್ಲ ಒಂಜಿ ಚೂರು ನೀರು ಪಾಡೋಡು ಇತ್ತನ್ನಕ್ಕೆ ರುಚಿಗೆ ಬೋಡೇನಂತ ಉಪ್ಪು ಪಾಡಿಯೆ ತೆನ್ ಮಿಕ್ಸಿ ದೆಕ್ಕದು ನೀರು ಪಾಡ್ವೆ ಫಸ್ಟ್ ಡೇ ನಮ್ಮ ನೀರು ಕಡೆಯಡ ಒಂಜೊಳ್ಳೆ ಬಂದ ನೀರಣ್ಣ ದಾಲ ಮಲ್ಪರೆ ಅಪ್ಪುಜಿ ಇಕ್ಕಂತ ಗಟ್ಟಿಯೇ ಕಡೆಯೋಡು ಬೊಕ್ಕ ಬೋಡಣ್ಣ ನೀರು ನಮ್ಮ ಪಾಡೋಲ್ ನೆಕ್ ಈ ಅದಕ್ಕೂ ಬಂದ ರೆಡಿ ಮಲ್ತು ದೀವೋಡು ನಮ್ಮ ಬಂದ ರೆಡಿ ಆತಂಡು ಒಂಚಿ ಕಡಾಯಿ ದೀದಾಕಿ ಎಣ್ಣೆ ಪಾಡ್ದು ದೀತೆ ಎಣ್ಣೆ ಬೆಚ್ಚಾವರೆ ಬಿಡ್ಕನಮ್ಮ ಎಣ್ಣೆ ಬೊಕ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತೆ ಎಣ್ಣೆ ಕಾಯ್ದುಂಡು ಎಣ್ಣೆ ಕಾಯ್ದಿನಕ್ಕೆ ಇಂಚ ಚಮಚೋಡು ಮೈಪೆ ಬಂದನು ಇಂಚ ಮೈಪೋಡು ನಮ್ಮ ಕೊಡಿ ಕಡೆ ಒಂಚೇ ಲೆಕ್ಕ ಬರ್ಪುಂಡು ಬಂದನ್ ಎಣ್ಣೆಗೆ ಮೈತಿ ಬೊಕ್ಕ ನಮ್ಮ ನೆಕ್ ಚಮಚ ಪಾಡ್ರ ಬಲ್ಲಿ ಅವು ಐತಾತೆಗೆ ಇಂಚ ಎಣ್ಣೆ ಹಿಡ್ದು ಮಿತ್ತು ಬರ್ಪುಂಡು ಅದ ಮುಟ ನೆಕ್ ಚಮಚದಲ್ಲ ತಾಗವರೆ ಬಲ್ಲಿ ಅವು ಕಾಯ್ದು ಐತಾತೆಗೆ ಬರ್ಪುಂಡು ಅಂತೆ ಫಾಸ್ಟ್ ಗ್ಯಾಸ್ ದೀವೋಡು ನಮ್ಮ ಫಸ್ಟ್ ಅದೊಟ್ಟು ಕಾಯೊಂದು ಬತ್ತಿ ಬೊಕ್ಕ ನಮ್ಮಂತೆ ಗ್ಯಾಸ್ ಲೋದಿ ಇಂಡಸೈ ಇತ್ತೆ ಒಂದು ಐತೆ ಜಾಗ ಬುಡ್ದು ಎದುರು ಪಿರ ಪೋಪುಂಡು ಕಾಯೊಂದು ಬೈದನೊಂದು ಒಂಜಿ ಸೈಡ್ ಅಂತ ಅದೋಟು ಸರಿ ಕಾಯ್ತಿಜ್ಜಿ ಕಾಯೋಡು ಒಂಜಿ 2 ನಿಮಿಷ ತಾಗುಣೊಂದು ಒಂಜಿ ಸೈಡ್ ಸರಿ ಕಾಯರೆ ನಮ್ಮ ಗ್ಯಾಸ್ ಲೋ ದೀತ ಅಂಚಾದ ಒಂದು ಮಸ್ತ್ ಓಲ್ಡ್ ರೆಸಿಪಿ ಇತ್ತೆ ಜಾಸ್ತಿ ಅದೊಂದು ಮಲ್ಪೂಜೆರೆ ದುಂಬು ಪುರ ಅಂತ ಸ್ಪೆಷಲ್ ಗೆಸ್ಟ್ ಬತ್ತೇಡ ಪುರ ಇಂಚಿನ ರೆಸಿಪಿ ಮಲ್ತೊಂದಿತ್ತೇರು ಎಲ್ಲಪ್ಪ ದುಂಬು ಮಸ್ತ್ ಫೇಮಸ್ ಇತ್ತಂಡು ಒಂಜಿ ಸೈಡ್ ನಮ್ಮ ಕಾಯಂದೆ ಒಂದನ್ನು ಉಲ್ಟ ಮಲ್ತು ಪಾಡ್ರ ಬಲ್ಲಿ ಸರಿ ಕಾಯೋಡು ಒಂಜಿ ಸೈಡ್ ಕಾಯಿ ಬೊಕ್ಕ ನಮ್ಮ ಇಂಚಿಡ್ ಕುಡೊಂಜಿ ಮೈಪೊಲಿ ಜಾಗ ಇತ್ತಂಡ ಕುಡೊಂಜಿ ಮೈಪರೆ ಆಪುಂಡು ಕಡಾಯಿ ಮಲ್ಲ ದೀತಡ ನಮ್ಮ ಕುಡೊಂಜಿ ಮೈಪೊಲಿ ಇಚ್ಚಿಂಡ ಒಂಜೆ ಕಾಯನ ಮುಟ್ಟ ಬುಡೋಡ್ ಆಪುಂಡು ತೆನ್ ಕುಡೊಂಜಿ ಪಾಡ್ದೆ ಅವೇನು ಫಸ್ಟ್ ದೇನು ಮೂತ್ ಪಾಡ್ದೆ ಅನಿತ್ತೆ ಒಂದೆಲ್ಲ ಮೂತ್ ಪಾಡಿಯ ಕಾಯಿನ ನಮ್ಮ ಹದ ಸರಿ ಮಲ್ದಡ ಅರಿ ತಾರಾಯಿ ಪುರ ಪಾಡ್ದಿನ ಲಾಯ್ ಕಪ್ಪುಂಡು ಎಲ್ಲಪ್ಪ ಮತ್ತೆ ಮೆಜರ್ಮೆಂಟ್ ಸರಿ ಇಪ್ಪೋಡು ಎಲ್ಲಪ್ಪ ನಸೆ ಆದ್ ಬರ್ಪುಂಡು ಸರಿ ಒಂದು ಕಾಯೋಡು ಪಂದ್ ನಮ್ಮಂತೆ ಗ್ಯಾಸ್ ಲೋ ದಿವೋಡು ಕಿಚಂಡ ಕರೆಂಟ್ ಉಂಡು ಬಂದ ನಮ್ಮ ಸರಿ ಹದ ಮಲ್ತಿಗೆತ್ತು ನೋಡು ಅದಕ್ಕೊಂದು ಲಾಯ್ ಕಿಂಚ ಬರ್ಪುಂಡು ಒಂದು ಒಂಜಿ ಕಾಯ್ದನ್ ಫಸ್ಟ್ ಡೇ ಅನ್ ಪಾಡ್ದಿನ ನನ್ಗೆ ಇದೆ ತೆಂಚ ಹಾಪುಂಡು ಎಲ್ಲಪ್ಪ ಸಾಫ್ಟ್ ಲಾತನೊಂದು ಲಂಚನೆ ಕೂಡ ಬೇತೆ 2-3 ಚೀಲ ಮೈದೆ ಅನ್ನಕ್ಕೆ ಬಂದ
ಮಸ್ತ್ ತೀಪೆ ಬೋರ್ಡ್ ಅಂಡಂತೆ ಜಾಸ್ತಿ ಬೆಲ್ಲ ಪಾಡುಲಿ ಎನ್ ತೀಪೆ ಮಲ್ದೆ ಅಂಡ ಜಾಸ್ತಿ ತೀಪೆ ಮಲ್ದಿಚಿ ನಮ್ಮ ಒಂಜಿ ಕಾಯಿ ಬೊಕ್ಕ ಇಂಚನೆ ಕುಡೊಂಜಿ ಸೈಡ್ ಮೈತೊಂದೆ ಬರುಲಿ ಕಿನ್ನ ಕಿನ್ನ ಸೈಜ್ ಮಲ್ಪಡೊಂಜಿ ರಡ್ಡು ಮೂಜಿ ಪಾಡ್ರೆ ಆಪುಂಡು ವರಾನೆ ನಿಕುಲ್ಲ ಇಂಚವರ ಟ್ರೈ ಮಲ್ಪ್ಲೆ ಮಸ್ತ್ ಈಜಿ ರೆಸಿಪಿ ಉಂಡು ಬಂಗ ಇಜ್ಜಿ ಇಂಚ ಮಲ್ತಂಡ ತೆನ್ನ ಎಲ್ಲಪ್ಪ ಪೂರ ರೆಡಿ ಆದ್ ಮಲ್ತಿಗೆ ತೊಂದೆ ಎಂಚ ಆತನ ಪನ್ನಿಗಲೆ ತೋಜಾವೆ ಸಾಫ್ಟ್ ಉಂಡು ಇಂಚ ಉಲ್ಲ ಇಂಚ ನಸೆ ನಸೆ ಅದಾತುಂಡು ನಿಗುಲೆಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.